ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತಿರ ನಮಸ್ಕಾರ. ಇನಿ ಒಂಜಿ ಮನ್ಪುಗ ಸ್ಪೆಷಲ್ ಆದ ಚಿಕನ್ ಕರಿ ಸಿಂಪಲ್ ಆದ ಮನ್ಪುನ ನೆಕ್ ಒಂಜಿ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ತುಲೆ ಚಿಕನ್ 1 kg ದಾತು 4 ಟೊಮೆಟೊ 4 ಉಂಡ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಪದ್ರಾಡು ಮುಂಚಿ ಬೊಕೊಂಜಿ ಇಲ್ಲೆ ತಾರೈ ಇಲ್ಲೆ ಮಲ್ಲ ಗೋಂಟು ತರ ಲೆಕ್ಕೊಂಡು ಬೊಕ ಬೆಳ್ಳುಳ್ಳಿ ಈತ ಕೊತ್ತಂಬರಿ ಈತ ದಾಸೆಣಿ ಮೆತ್ತೆ ಜೀರಿಗೆ ಲವಂಗ ಒಂಜಿ 4-5 ಪೂ ಅಂತೆ ಬರ್ಶೊಪ್ಪು 4 ಎಡೆ ಮುಂಚಿ ಒಂದು ತುಂಡು ಶುಂಠಿ ಇತ್ತನೇನು ಫ್ರೈ ಮನ್ಪುಗ ಕಟ್ಟ ಮಂತೆ ನೀರು ಪಾಡ್ದ ಫ್ರೈ ಮಾಡ್ತಾರೆ ಫ್ರೈ ಇಂಥ ಮಂಜಲ್ ಇತ್ತೆ ಈತ ಫ್ರೈ ಆಂಡ್ ನನ್ನ ತಂದೇನು ಮಿಕ್ಸಿ ಬಾಡ್ಗ ಎಣ್ಣೆ ಬಾರ್ದು ನೀರು ಬಾರ್ದು ಇತ್ತೆ ಟೊಮೆಟೊ ಬಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಬಾಡ್ದು ಸರಿ ಮಿಕ್ಸ್ ಮಾಡ್ತದ ಮಿಕ್ಸಿಗೆ ಬಾಡ್ದಿನ ಮಸಾಲೆ ಎಲ್ಲ ಉಪ್ಪಾಡ್ದು ಮತ್ತು ಚಿಕನ್ನ ಪಾಡಬೇಕು ಸರಿ ಕೊದ್ದಿ ಬೊಕ್ಕ ಚಿಕನ್ ಪೌಡ್ರು ಮತ್ತು ಮುಚ್ಚಳ ಮುಚ್ಚಿದ್ದು ಒಂಜಿ 10 ನಿಮಿಷ ಬೇಯಡೊಂದು 10 ನಿಮಿಷ ಬೇಯಡೊಂದು ಸರಿ ಮಿಕ್ಸ್ ಮಾಡ್ತದೆ ಒಂದು 15 ನಿಮಿಷ ಬೇಯಡುತ್ತೆ ಮುಚ್ಚಳ ಮುಚ್ಚಿದ್ದು ಮತ್ತೆ ಮುಚ್ಚಳ ದೆಪ್ಪುಗ ನಮಕ್ ರುಚಿ ತಕ್ಕ ಎಕಡೆ ಬಾಡ್ದರು ಉಪ್ಪು ಒಂಚೂರು ತಗೊಂಡು ನಮಗೆ ತಗೊಂಡು ಆತ ಬಾಡಲಿ ನಾನು ಬರ್ತೇನೆ ಚಿಕನ್ ರೆಸಿಪಿ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕ್ಲವ್ರ ಟ್ರೈ ಮಾಡ್ಲಿ ಒಂದು ರೊಟ್ಟಿದೊಟ್ಟಿಗೆ ಬೊಕ್ಕ ಪರೋಟ ಕುಲ್ಚಾ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇರ್ತದೆ ಚೂರು ಎಕಡೆ ಬಾಡಿ ಇಟ್ಟೆನ್ ಚೂರು ಪಾಡ್ಗ ಚೂರು ಪಾಡ್ಗ ಮಿಕ್ಸ್ ಮಾಡ್ತದೆ ಸರಿ ಮಿಕ್ಸ್ ಮಾಡಿ ಎಣ್ಣೆ ಬುಡ್ನಾಂಡ ಅವು ಬೇಯ್ತನ ಉಂಡಾಕ್ಬೇಕು ಬೇಯ್ತನದು ಓಕೆ ಫ್ರೆಂಡ್ಸ್ ರೆಡಿ ಆಂಡ್ ಚಿಕನ್ ಮಸಾಲ ಚಿಕನ್ ಸ್ಪೆಷಲ್ ಮಸಾಲ ಖಾರ ಖಾರ ಅದು ನಿಕ್ಲಾರ ಟ್ರೈ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತದೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.